ಏನಪ್ಪ ಟೈಮ್ ವೇಸ್ಟ್ ಮಲ್ಪುನು ಈ ಜನಕ್ಕೆ ತಾನಿ ಈ ಜನ ಇಲ್ಲ ನಡಿಪುನತ ಯಾನತ ಬೇಲೆಗೆ ಹೋಗ್ಪುನು ಅಬ್ಬೋ ದೇವರೇ ಇದ್ರೆ ಬರ್ಪುನೇ ಚಂದ್ರಮಂಚಕೆ ಬಾ ಚಂದ್ರಮಂಚಕೆ ಬಾ ಚಂದ್ರಮಂಚಕೆ ಬಾ ಚಕೋರಿ ಪ್ರಿಯತಮನ ಸಾರೆ ಮುರಿಬಾ ನೂರುಲ್ ದಿನ ಎಂದು ಪೊರೆಲ್ ರಾತ್ರಿ పేరు బొక్క చిన్న చిన్న ఏరవు ఏరవు ఇయ్యండి దాన్ని వట్రాసి పరిపినా లగబో కామెడీ నువ్వు చిన్న యానన్ని కిస్కొరడా ಪಾಸ್ ಉಂಡಾ ಪಾಸ ಪಾಸ್ ಇತ್ತಿನ ಮಾತ್ರ ಬಸ್ಸು ಮಿತ್ತು ಬರುಡು ಇದನ್ನ ನನ್ನ ಏರ್ ಬಿತ್ತು ಬರ ಬರ್ತೀನಿ ಈತಿದ್ದಿಲ್ಲ ಜೋಕುಲ್ ಸಮೇತ ಪಾಸ್ ಮತ್ತೊಂದು ಬಸ್ಸಕ್ಕೆ ಬರ್ತೀನಿ ಈತಿಲ್ಲ ಗೋನಾಗ್ಲಿಕ್ಕೆ ಸಣ್ಣ ಪಾಸ್ ಕನೇರೆ ಏಯ್ ನಿಂಡೊಂಡಬೆ ಪಾಸ್ ಉಂಡಬೆ ಪಾಸ್ ಉಪ್ಪಡು ಕುಲ್ಲಾಡು ಬತ್ತಾಡಕ್ಕೆ ಪಾಸ್ ಇಚ್ಚಿನ ತಾಯಿ ಬರ್ಪ ಮಾರೆ ಬಸ್ಸಕ್ಕು ಓ ಮಾರೆ ಈ ಕಡಿಟ್ದಾದ ಮಲ್ಪುನ್ ಮಿತ್ತು ಬಲ ಮಂಡ್ಯಾಕ ಸೈಪನ ಬಲವಿತ್ತು ಬಲ మనొన్ని కనాటి ఏత్తు సమ్మేరించ పాతిరుందల ఇని అన్నల సమ ఉప్పాలింది ఎన్నిదే ఆ అన్నల ఇనిలా నిద్రడే పాతిరును మార మల్లెత్ ఇని ఎంగల వెడ్డింగ్ యానివర్సరీ ఎంచానల వల్త మంగెత్తాడు చిన్న లక్కమే ఉడిగాస్తాయా లక్కమే లక్కమే అవి ఏర్కున్న సీటు అవు ప్రాయదక్కులుకున్న సీటు మారయ్యా ఎంత ఏ పని ప్రాయాదాతను ಇಂದಾ ಅವಳು ಬರೆತಿನ ಓದಿಯಾನೆ ಅಲ್ಪ ಅಲ್ಪ ಸೀಟಡಿ ಏರೇರು ಕುಲ್ಲೋಡ್ ಬಂದು ಬರೆತಿರತ್ತ ಒಟ್ರಾಸಿ ಬತ್ತ ಕುಲ್ಲುನ ಸೀಟಡಿ ಲಗ ಲಗಲ್ ಬರ್ದೆ ಆ ದೇವಿರೆ ಟಿಕೆಟ್ ಬಾಕಿ ಒಂಚೂರು ಮೆಲ್ಲ ಪೋಲೆ ಡ್ರೈವರ್ಲೆ ದಾಯಿಗೆ ಈ ನಮ್ನೆ ಪೋಪರು ಪಿರೋಡು ಬಂಜಿನಕ್ಕುಲ್ಲೇರು ಮೆಲ್ಲ ಪೋಲೆ ಒಂಚೂರು ಅಲೆ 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 ಪಾಡ್ಯರತಿ ಗುಂಡಿಗೆ ಪಾಡ್ಯರತಿ ಇರು ಓ ದೇವೆ ಆಂಡ್ ಪಂಚರ್ ಆಂಡ್ ಗಾಡಿ ನನ್ನ ಟೈರ್ ಚೇಂಜ್ ಮಲ್ಪೊಚ್ಚ ಜಪ್ಪಲೆ ಜಪ್ಪಲೆ ಮಾತ ಜಪ್ಪಲೆ ಸ್ಟೆಪಿನ್ ನಮ್ಮೆ ಈ ಅವಲೆ ಇಂಚಿನ ಮಲ್ಪ ಸ್ಟೆಪಿನ್ ಕಣದೆ ಸ್ಟೆಪಿನ್ ಕಣ ಪಾಡು ಬಸ್ಸಕ್ಕೆ ಬೇಗ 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 ಅಂಡೇಲ್ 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 ಜಪ್ಪಿ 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 ಅಂಡೇಲ್ ಬರ್ತೀನಿ ಜಪ್ಪಲೆ ಜಪ್ಪಲೆ ವಿದ್ಯಾಗಿರಿ ಏರನಲ್ಲಿ ನೀರ್ ಪಾಡ್ಲೆಯಾ ಏರಲ್ಲಿ ನೀರ್ ಪಾಡ್ಲೆ ಚಿಲ್ಲರೆ ಬಾಕಿ ಚಿಲ್ಲರೆ ಬಾಕಿ ಚಿಲ್ಲರೆ ಬಾಕಿ ಚಿಲ್ಲರೆ ಯಾನ್ ಬಾಕಿ ಕೊರು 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 ಗುಬ್ಬಚ್ಚಿ ಗೂಡಿನಲ್ಲಿ ಕಣ್ಣೊಡಿ ಕತ್ತಿ ಆಮ್ಲೆಟ್ಗೆ ಪಾಡಿ